ನಮಸ್ಕಾರ ಫ್ರೆಂಡ್ಸ್, ಇನಿ ನಮ್ಮ ಪಾಲಕ್ ಚಿಕನ್ ಎಂಚ ಮಲ್ಪನ್ ಪಂದು ತೂಕ ಪಾಲಕ್ ಚಿಕನ್ ಮಲ್ಪರೆ ಯಾನ್ ಮೂಲ ಬಣ್ಣಲೆಡು ಒಂಜಿ ಮಲ್ಲ ಚಮಚದಾತು ಎಣ್ಣೆದೆ ತೊಂದೆ ಎಣ್ಣೆ ಬೆಚ್ಚಾನಗ ನೆಕ್ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಗುದ್ದುದು ಪಾಡ್ದೆ ಮೂಲೆಯನಿ ಎಡ್ಮ ಬೆಳ್ಳುಳ್ಳಿ ಬೊಕ್ಕ ಒಂಜಿ ತುಂಡು ಶುಂಠಿನ ದೆತ್ತೊಂದೆ ನಾನೊಂಜಿ 2 ನಿಮಿಷ ಫ್ರೈ ಮಲ್ಪಲೆ. ಇತ್ತನೆಕ್ ರಡ್ಡಡ್ದು ಮೂಜಿ ನೀರುಳ್ಳಿ ಪಾಡೋಡು ನೀರುಳ್ಳಿನ ಹೆಚ್ಚ ಸಣ್ಣ ಕೊಚ್ಚುನ ಅಗತ್ಯ ಹೆಚ್ಚಿ ನಮ್ಮ ದಾಯಪಂಡ ಮಿಕ್ಸಿಗೆ ಪಾಡುವ ಒಂದು ಬೊಕ್ಕ ಇತ್ತನೆಕ್ ಆಜೆಡ್ದು ಎಡ್ಮ ಕಾಯಿ ಮುಂಚಿ ಪಾಡ್ಲೆ ರಡ್ಡು ಮಲ್ಲ ಟೊಮೆಟೊ ಪಾಡ್ಲೆ ಒಂದೇನು ಪೂರ ಒಂತೆ ಪೊರ್ತು ಫ್ರೈ ಮಲ್ಪಲೆ ಒಂಜಿ 2-3 ನಿಮಿಷ ಫ್ರೈ ಮಲ್ತಂಡ ಯಾವು ಇತ್ತೆ ಒಂದಕ್ಕೆ ರಡ್ಡು ಕಟ್ಟು ಪಾಲಕ್ ಕಟ್ ಮಲ್ತದು ಪಾಡೋಡು 5 ನಿಮಿಷ ಹೊಡೆದು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಪಾಡಲಿ. ಇತ್ತೆ ಒಂದೇನು ಪೂರ ಒಂಜಿ ಮಿಕ್ಸಿ ಜಾರ್ಗೆ ಪಾಡ್ದು ಪೇಸ್ಟ್ ಮಲ್ಪೊಡು ಸಣ್ಣ ಆವಡು ಪೇಸ್ಟ್ ಮಸ್ತ್ ಸ್ಮೂತ್ ಪೇಸ್ಟ್ ಮಲ್ಪಲೆ ತುಲೆ ಇಂಚ ಒಂದಕ್ಕೆ ನೀರು ಪಾಡಡೆ ಇತ್ತೆ ಬಣಲೆ ಬೆಚ್ಚ ಮಲ್ತದು ಒಂಜಿ ಮಲ್ಲ ಚಮಚದಾತ ಎಣ್ಣೆ ಕೂಡ ಪಾಡೋಡು ನೆಕ್ಕಿತ್ತ ಇಡೀ ಗರಂ ಮಸಾಲ ಪಾಡ್ಗ ಚಕ್ಕೆ ಲವಂಗ ಬೊಕ್ಕ ಏಜಿನ ತಪ್ಪು ಒಂಜಿ ಚಮಚ ಜೀರಿಗೆ ಒಂದು ಕಾಯಿಂಡು ಇತ್ತೆ ನಮ್ಮ ಮಲ್ದಿನ ಪೇಸ್ಟ್ ನೆಕ್ ಪಾಡ್ಗ ಇತ್ತೆ ಒಂದು ಪೇಸ್ಟನ್ನು ಸರಿ ರೋಸ್ಟ್ ಮಲ್ಪಲೆ ಒಂಜಿ 5 ನಿಮಿಷ ಮಟ್ಟ ಒಂದು ರೋಸ್ಟ್ ಮಲ್ಪಲೆ ಅದಾಗ ಅವು ಕೊದ್ದಿಯೊಂದು ಬರ್ಪುಂಡು ಇತ್ತೆ ಕೊದ್ದಿಯೊಂದು ಬಂದಾಗ ನೆಕ್ ಚಿಕನ್ ಪೀಸ್ ಪಾಡ್ಗ ಮೂಲಿಯಾನು 1 ಕಿಲೋ ಚಿಕನ್ ದೆತ್ತೊಂದೆ 1 ಕಿಲೋ ಚಿಕನ್ಗೆ ರಡ್ಡು ಕಟ್ಟದಾತು ಪಾಲಕ್ ಪಾಡ್ದೆ ನೀರು ಪಾಡುಡ್ಚಿ ದಯಪಂಡ ಚಿಕನ್ದೆಲ್ಲ ನೀರು ಬಿಡ್ಪುಂಡು ನೆನೆತ್ತೆ ಮಸಾಲದೊಟ್ಟಿಗೂ ಮಿಕ್ಸ್ ಮಲ್ಪುಗ ಇತ್ತೆ ಬಾಯಿ ಮುಚ್ಚಿದ್ದು ನಾನು 10 ನಿಮಿಷ ಬೇಯ್ಪಲೆ 10 ನಿಮಿಷದ ಬೊಕ್ಕ ನೆಕ್ ಉಪ್ಪು ಕೊತ್ತಂಬರಿ ಪೊಡಿ ಒಂಜಿ ಚಮಚ ಗರಂ ಮಸಾಲದ ಪೊಡಿ ಅದಕ್ಕೆ ಈತೆ ರಡ್ಡೆ ಮಸಾಲ ಬೊಕ್ಕದಲ್ಲ ಪಾಡ್ನಾಗ ತೆಚ್ಚಿ ಇತ್ತೆ ಒಂದು ಮಸಾಲೆನು ಎಡ್ಡೆ ಮಲ್ತು ಮಿಕ್ಸ್ ಮಲ್ತದೆ ಇತ್ತೆ ಅರ್ಧ ಗಂಟೆ ಬೇಯ್ಪಲೆ ಆಂಡು ಅರ್ಧ ಗಂಟೆ ಚಿಕನ್ನ ಬೇಯ್ತುಂಡು ಪಾಲಕ್ ಚಿಕನ್ ರೆಡಿ ಆಂಡು. ಫ್ರೆಂಡ್ಸ್, ಪಾಲಕ್ ಚಿಕನ್ ಇಲ್ಲಡ್ ಮಲ್ತು ತುಲೆ ಎಂಕ್ ಕಮೆಂಟ್ ಮಲ್ಪಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆಯ್ನಾತು ಶೇರ್ ಮಲ್ಪಲೆ. ಥ್ಯಾಂಕ್ ಯು.